ಹಾಯ್ ಹಲೋ ಮಾತಿರಗ್ಲ ನಮಸ್ಕಾರ ಮಲ್ಪನ ಅಶ್ವಿನ್ ಬಿರುವ ಜಾರ್ಕಲ್ ಮಂಡ್ಲಿ ಪಾರ್ಟ್ 2 ವಿಡಿಯೋಡು ನಮ್ಮ ಹ್ಯಾಂಡ್ ನೆಂಚ ಕಂಟ್ರೋಲ್ ಮಲ್ಪನ ಪಂಡದು ನಮ್ಮ ಲಾಸ್ಟ್ ವಿಡಿಯೋಡು ಕಲ್ತ ಇನ್ನಿತ್ತ ವಿಡಿಯೋಡು ನಮ್ಮ ಲೈನ್ ನೆಂಚ ಕಂಟ್ರೋಲ್ ಮಲ್ಪನ ಬೊಕ್ಕ ಮೈಂಡ್ ನೆಂಚ ಕಂಟ್ರೋಲ್ ಮಲ್ಪನ ಪಂಡದು ಈ ವಿಡಿಯೋಡು ಏನ್ ಪಂಡದು ಬರೋನಲ್ಲ ಇನಿ ನಮ್ಮನ ಮೂಜಿನ ದಿನ ಸ್ಟಾರ್ಟಿಂಗ್ ದ ಮೂಜಿನಾಲ್ ದಿನ ಮಸ್ತ್ ಇಂಪಾರ್ಟೆಂಟ್ ಆದಿಪ್ಪುಡು ದಯಪಂಡ ಒಂದು ಡ್ರಾಯಿಂಗ್ ದ ಬೇಸಿಕ್ ವಾರ್ಮ್ ಅಪ್ ಗಂಡ ನಮ್ಮ ಇನ್ನಿತ್ತ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಲ್ಪುಗ ಸ್ಟಾರ್ಟಿಂಗ್ ಆದ ನಮ್ಮ ಒಂಜಿ ರೆಕ್ಟಾಂಗಲ್ ಮಲ್ಪುಗ ಬೇತೆ ಬೇತೆ ಶೇಪ್ ಅಂಡ ಬೇತೆ ಬೇತೆ ಸೈಜ್ ಅನ್ನೊಂಜಿ ಹಿಡ್ದೊಂಚೂರು ಮಲ್ಲ ಮಲ್ಪುಗ ಅನ್ನೊಂಜಿ ಹಿಡ್ದೊಂಚೂರು ಮಲ್ಲ ಒಂಜಿ ಹಿಡ್ದು ಮಲ್ಲ ಒಂದು ಬೇತೆ ಬೇತೆ ಸೈಜ್ ಇಡ ನಮ್ಮ ಫಸ್ಟಿಗೆ ಡ್ರಾಯಿಂಗ್ ಮಲ್ಪಡು ಇನ್ನು ನಮ್ಮ ದಾದ ಪ್ರಾಕ್ಟೀಸ್ ಮಲ್ಪೋನ ಅವು ಈ ಬಾಕ್ಸ್ದು ಲೈಡೆ ಆದಿಪ್ಪುಡು ಅಂಡ ಈ ಬಾಕ್ಸ್ದು ಲೈಡೆ ನಮ್ಮ ಲೈನನ್ನು ಕಂಟ್ರೋಲ್ ಮಲ್ಪಡು ನೆತ್ತ ಪಿದೆ ಬರಂದ್ರಲೇಕ ನಮ್ಮ ನೆಟ್ಟಿತ್ತ ಡ್ರಾಯಿಂಗ್ ಮಲ್ಪಡು ಫಸ್ಟಿಗೆ ನೆಡ್ದು ನಮ್ಮ ಒಂಜಿ ಸ್ಟ್ರೈಟ್ ಲೈನನ್ನು ಮುಯ್ತಂದು ಬರ್ಕ ನಿಜ ನಮ್ಮ ನೆಟ್ ಏತ್ ಗ್ಯಾಪ್ ಉಂಡು ಅವೇನೇ ಲಾಸ್ಟ್ ಮುಟ್ಟಲ್ಲ ಮಲ್ತಂದು ಬಲೆ ಪಂಡ ಒಂದು ಡ್ರಾಯಿಂಗ್ ನಮ್ಮ ನೆಟ್ಟೆ ಫೋಕಸ್ ಆದಿಪ್ಪುಡು ಚೂರು ತತ್ತಂಡಲ್ಲ ಅಂಚಿಂಚೆ ಆಗ ಇಂಚ ಪ್ರಾಕ್ಟೀಸ್ ಮಲ್ತಂದಿತ್ತಲ್ಲ ನಮ್ಮನ ನಮ್ಮ ಐತೆ ದಾದ ಲೈನು ಐತಂದ್ರಲ್ಲನ ಕರೆಕ್ಟ್ ಆದು ಬರ್ಬಂದು ಕನೆಕ್ಟ್ ನಮ್ಮ ಸ್ಕೇಲನ್ನು ಪೂರ ಯೂಸ್ ಮಲ್ಪಂದು ಇಚ್ಚಿ ನಾನೈತೆ ಮಿತ್ತುಡ್ದು ತಿರ್ತು ಫಸ್ಟಿಗೆ ಲೈನ್ ಒಂಜಿ ಲೈನನ್ನು ಸ್ಲೋ ಕೊಟ್ಟದ್ದು ಅಂಚೆನೆ ಬೊಕ್ಕದ ಪೂರ ಚೂರು ಸ್ಪೀಡ್ ಮಲ್ತಂದು ಬಲ್ಲಿ ಇದು ಪರ್ಫೆಕ್ಟ್ ಬರೋಡೊಂದತ್ತು ನಮ್ಮನೊಂಜಿ ಪ್ರಾಕ್ಟೀಸ್ ಆತಿ ನಾವು ಪ್ರಾಕ್ಟೀಸ್ ಏತ್ ಮಲ್ತಾನ ಅವ ನಮಕ್ ಪರ್ಫೆಕ್ಟ್ ಆದ ಬರೋಣ ಅಂಚನೆ నేను ಉಲ್ಟಾ ಮಲ್ತಂದು ಬರ್ತಾಡಲ್ಲ ಗ್ಯಾಪ್ ನಮ್ಮನ ಸ್ವಲ್ಪ ಗ್ಯಾಪ್ ಉಂಡು ಅಲ್ಪ ಪೂರ ಫಿಲ್ ಅಲ್ಪ ಉಲ್ಟಾ ಸ್ವಲ್ಪ ಪೆನ್ಸಿಲನ್ನು ಸ್ಟಾಪ್ ಮಲ್ಪೊಡ್ಚಿ ಡೈರೆಕ್ಟ್ ಒಯ್ತಂಬಲೆ ನಮ್ಮ ಪೆನ್ಸಿಲ್ ಪತ್ತನ ಫಸ್ಟ್ ವಿಡಿಯೋ ಬಂದಿತ್ತೆ ಇಂಚ ಪತ್ತನ ನಮಕ್ ಮಸ್ತ್ ಸುಲಭ ಒಂದು ಪ್ರಾಕ್ಟೀಸ್ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ನೆಕ್ಸ್ಟ್ ಅಡ್ಡ ಕರು ಲೈನ್ ಒಯ್ಯುಗ ಅಡ್ಡ ಲೈನ್ ಒಯ್ಯುಗ ನೀವು ಅಬ್ಸರ್ವ್ ಮಲ್ತೊಂದಿತ್ತಾರ ಎಡ್ದು ಪಿದಾಯಿ ಪೋಯ್ಜಿರ ಒಂದು ನಮಕ್ ಮಸ್ತ್ ಹೆಲ್ಪ್ ಆದಿಪ್ಪುಡು ನಾವೇನು
ಉಲ್ಟಲ್ಲ ಟ್ರೈ ಮಾಡ್ತಾನೆ ಅಲ್ಲಿ. ನೆಕ್ಸ್ಟ್ ಬೇತೆ ಆ್ಯಂಗಲ್. ಡ್ರಾಯಿಂಗ್ ಮಲ್ಪನಾಗ ಇತ್ತ ಮಿತ್ತ ಫೋಕಸ್ ಇಪ್ಪಡು ಯಾಕಂಡ ದೂರ ಅಂಚಿಂಚಾಂಡಲ ನಮ್ಮನ್ನ ಡ್ರಾಯಿಂಗ್ ಹಾಲ್ ಆಪುಂಡು. ಉಲ್ಟ ನೆಕ್ಸ್ಟ್ ಕರು. ಅವೆಲ್ಲ ಅಂಚನೆ ಫೋಕಸ್ ಇದು ಮಾಡ್ತಾನೆ ಬರಲಿ. ನಮ್ಮನ್ನ ಮೈಂಡನ್ನು ಕಂಟ್ರೋಲ್ ಮಾಡ್ಬೇಕು. ನಮ್ಮನ್ನ ಮೈಂಡ್ ಸೆಟ್ ಆದಿಪ್ಪನಾಗ ನಮ್ಮನ್ನ ಡ್ರಾಯಿಂಗ್ ತಪ್ಪು ಕರೆಕ್ಟ್ ಆದ ನಮ್ಮ ಎನ್ನಿಲ್ಲ ಕನ್ವರ್. ನೆಕ್ಸ್ಟ್ ಅಡ್ಡ. ಸ್ವಲ್ಪಲ್ಲ ಪೆನ್ಸಿಲ್ ಅರ್ಧಕ್ಕೆ ಬಿಡೋಡ್ತು ಒಂದೇ ಲೈನ್ ಹೊಡೋಯ್ತು ಅಂದ್ಕೊಳ್ಳಿ. ನೆಕ್ಸ್ಟ್ ಸ್ಟ್ರೈಟ್ ಲೈನ್ ಒಂದು ನಿಗ್ಲೆಗ್ ಶೇಡಿಂಗ್ ಪೂರ ಮಸ್ತ್ ಹೆಲ್ಪ್ ಆಗಿತ್ತು. ಸ್ಟಾರ್ಟಿಂಗ್ ನಮ್ಮ ಮಸ್ತ್ ಕ್ಲೋಸ್ ಆಯ್ತು ಲೈನಲ್ಲಿ ಪಾಡ್ನವರ್ಕ. ಆಯ್ತಾ ಗ್ಯಾಪ್ ಚೂರು ಜಾಸ್ತಿ ಮಾಡ್ಕೊಂಡ್ಬರ್ಕ. ಇದು ಪೂರ ಶೇಡಿಂಗ್ ದ ಟೆಕ್ನಿಕ್. ಇಂಚಿ ಲೈಟ್ ಪೂರ್ನಾಗ ಇಂಚಿದ ಡಾರ್ಕ್ ಆದಿಪ್ಪು ಇಂಚಿದ ಅದು ಡಾರ್ಕ್ ಆದಿಪ್ಪು ಇಂಚಿ ರೌಂಡ್ ಬಿಡ್ಬೇಕು. ನಮ್ಮನ ಲಾಸ್ಟದ ವೀಡಿಯೋಡು ಬಂದಿತ್ತೆ, ಲಾಸ್ಟ್ ಸ್ವಲ್ಪ ಫಸ್ಟದ ವೀಡಿಯೋಟೆಲ್ಲ ಬಂದಿತ್ತೆ. ಪಂಡ ರೌಂಡು ನಮ್ಮ ಇಂಚ ಒಂದು ಮಲ್ತದ್ದು ಪ್ರಾಕ್ಟೀಸ್ ಮಾಡ್ಕೊಡೊಂದು ಇಂಚೇನು ನಮ್ಮ ಅಂಜಿ ಸರ್ಕಲ್ ಬಿಡ್ಪಾಗ. ನೆಕ್ಸ್ಟ್ ಮಿಡ್ಲ್ ಹಿಡ್ದು ಡಾಟ್ ಬರ್ಕ ನೆಡ್ದು ಸ್ಟ್ರೈಟ್ ಲೈನ್ ಈ ಬೌಂಡ್ರಿ ಲೈನ್ದು ಲೈನ್ ನಮ್ಮ ಬಿಡ್ಪೌಡ್ರು ನಾನು ಹಿಡ್ದು ಇದೇ ಪುರಾಳಿಜ್ಜಿ ಇಷ್ಟು ಸ್ಲೋ ಬಿಡ್ಪೌಡ್ ಬಲೆ. ಒಂದು ಬಿಡ್ಪಾಗ ನಮ್ಮ ಡ್ರಾಯಿಂಗ್ ಶೀಟನ್ನು ತಿಗ್ಗಾರಿಜ್ಜಿ ತಿಗ್ಗದ ಮಲ್ಪೊಡ್ಚಿ ಉಲ್ಟ ಖಾಲಿ ಪ್ರಾಕ್ಟೀಸ್ಗೆ ಮಾತ್ರ, ಒಂದು ಖಾಲಿ ಪ್ರಾಕ್ಟೀಸ್ ಮಾತ್ರ. ಲೈನ್ ಇಡು ಸರ್ಕಲ್ ಬಿಡ್ಬೋದು ನಾವು ನೆತ್ತ ಉಲ್ಲ ಇಡಿ ಪ್ರಾಕ್ಟೀಸ್ ಮಾಡ್ತಾನೆ ಬನ್ನಿ.
ಒಂದು ಈ ಬೌಂಡ್ರಿ ಲೈನ್ ಅದ ಇದೇ ಬರ್ರ ಬಲ್ಲಿ ಒಂದು ಲಂಚನೆ ನಮ್ಮೊಂಜಿ ಸರ್ಕಲ್ ಬಿಡ್ಪುದ ಇನ್ನೇ ಒಂಜಿ ಸರ್ಕಲ್ ಅರ್ಧ ಸರ್ಕಲ್ ಬಿಡ್ಪದು ಏನು ಅಡೆಗೆ ಇದೇ ಇದೊಂದು ಬರಡು ನೆಕ್ಸ್ಟ್ ನಾನೊಂಜಿ ಪ್ರಾಕ್ಟೀಸ್ ಮಾಡ್ತದ ನೆಟೆ ಒಂಜಿ ಕಿನ್ಯ ಒಂಜಿ ಸರ್ಕಲ್ ಬಿಡ್ತದೆ ಅವು ನಮ್ಮನ ಸ್ಟಾರ್ಟಿಂಗ್ ಪಾಯಿಂಟ್ ಅಂಚನೆ ಕುಡೊಂಜಿ ಎಲ್ಲೇ ಸರ್ಕಲ್ ಪೆನ್ಸಿಲ್ ಲೈಟ್ ಆದ ಬರ್ತದೆ ಒಂಜಿ ನಾರ್ಮಲ್ ಸರ್ಕಲ್ ಅನ್ಕ ಈ ಜಾಗದಲ್ಲಿ ನಮ್ಮೊಂಜಿ ಡ್ರಾಯಿಂಗ್ ಮಲ್ಪದ ಒಂಜಿ ಕುಡೊಂಜಿ ಕಿನ್ಯ ಕುಡೊಂಜಿ ಇತ್ತ ನಮ್ಮ ನೆತ್ತ ಉಲಾಯಿ ಲೈನ್ ಒಂಜಿ ಕ್ರಿಯೇಟ್ ಮಲ್ಪುಗ ಪಂಡ ಒಂದು ನಮ್ಮನ್ನ ಪ್ರಾಕ್ಟೀಸ್ ಇದ ಕುಡೊಂಜಿ ಪಾಯಿಂಟ್ ಒಂಜಿ ಲೈನ್ ಬಿಡ್ಪಲೆ ಇಗ್ಲಿಗೆ ಎಂಚ ನಂಚ ಓ ಸರ್ಕಲ್ ಗ್ಯಾಪ್ ಇತ್ತು ನಲ್ಪ ಪೂರ ಆಂಗಲ್ ಉಳ್ಳ ಒಂಜಿ ಲೈನ್ ಮಲ್ಪಲೆ ಗ್ಯಾಪ್ ಇತ್ತು ಅಲ್ಪ ಪೂರ ಫಿಲ್ ಮಾಡ್ತದೆ ಬಲೆ ಮುಂದೆ ಈತ ನಮ್ಮ ಇನ್ನಿತ ವಿಡಿಯೋಡು ಕಲ್ತ ನೆಕ್ಸ್ಟ್ ವಿಡಿಯೋಡು ನನ್ನೆಲ್ಲ ಡ್ರಾಯಿಂಗ್ ದ ಬೇಸಿಕ್ ದ ಬಗ್ಗೆ ಅನ್ನಿಗೆ ಕಂಡುಕೊರೊಂದಲ್ಲೇ ಏರು ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಅಂಚನೆ ಮಾತೆರೆಗ್ಲ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು.